ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಶ್ರೀಮಾಸ್ ಹಬ್ ಯೂಟ್ಯೂಬ್ ಚಾನಲ್. ಸೊ ಈ ಡಯಲಾಗನ್ನು ಮಾತೆಲ್ಲ ಮಿಸ್ ಮಲ್ತೊಂದಿತ್ತಾರೆ ಹೆಂಗೆ ಗೊತ್ತುಂಡು. ಸೊ ಒಂಜಿ ವರ್ಷ ಆತು ಮೇ ಬಿ 2 ವರ್ಷ ಜಾಸ್ತಿ ಟೈಮ್ ಯಾನು ವ್ಲಾಗ್ಸ್ ಮಲ್ತೊಂದಿಜ್ಜಾನಿ ಅದು ಸ್ಟಾಪ್ ಮಲ್ತಿತ್ತೆ ವ್ಲಾಗ್ಸ್ ಮನ್ಪುನ ಪಂಡ ಹಿಂಗೆ ಎಡಿಟ್ ಮನ್ಪರೆಗ್ಲ ಬಂಗ ಅವಂತುಂಡು ಟೈಮ್ ಇಜ್ಜಾಂಡು ಅಂಚ ಮಾತ ಸಬ್ಸ್ಕ್ರೈಬರ್ಸ್ ಹಿಂಗೆ ಏನೊಂದಿತ್ತೇರು ಪರ್ಸ್ನಲ್ ಅದು ಇನ್ಸ್ಟಾಗ್ರಾಮ್ದ ಮೆಸೇಜ್ ಮಲ್ತಾ ಆದಿಪ್ಪಡು ಪಿದಾಯ್ಡ್ ತಿಕ್ಕನಾಗ ಪುರಕ್ಕೆ ಏನೊಂದಿತ್ತಾರೆ ದಾಯೆ ವ್ಲಾಗ್ ಸ್ಟಾಪ್ ಮಲ್ತಾರೆ ಕಂಟಿನ್ಯೂ ಮನ್ಪ್ಲೆ ಇಂದ. ಸೊ ಅಂಚ ಅದಿತ್ತೆ ರೈಟ್ ಟೈಮ್ ಬತ್ತಂಡು. ಸೊ ಡೈಲಿ ಆಯ್ಜಿಂಡಲ ವಾರಾಗ ಒಂಜಿ ವ್ಲಾಗ್ ಅಂಡ್ಲ ಅಪ್ಲೋಡ್ ಮನ್ಪರೆ ಟ್ರೈ ಮನ್ಪೆ ಮ್ಯಾಕ್ಸಿಮಮ್. ಸೊ ಇತ್ತದಾದ ಪಂಡ ಯಾನ್ ಒರ್ತಿ ಅತ್ತ ಎನ್ನ ಫ್ರೆಂಡ್ ಅಕ್ಕ ವೆಲ್ ವಿಶರ್ ಅಂತ ಪನೋಲ್ ನಿಕ್ಲೆ ಮಾತ್ರೆಗ್ಲ ಗೊತ್ತುಂಡು ಏರು ಪಂದ್ ನವ್ಯಕ್ಕ. ಸೊ ಮೆರ್ನೊಟ್ಟಿಗೆ ವ್ಲಾಗ್ಸನ್ನು ಕಂಟಿನ್ಯೂ ಮಂತೊಂದುಲ್ಲೆ. ಸೊ ಇಂಕ್ ನನ್ನ ಸಪೋರ್ಟ್ ಆದ ಆರ್ಲ ಉಪ್ಪೇರೆ ನಾ ವ್ಲಾಗ್ಸ್ ತೊಟ್ಟಗು. ಸೊ ಇನಿ ಫಸ್ಟ್ ವ್ಲಾಗ್ ದಾದ ಮಲ್ತೊಂದುಲ್ಲ ಪಂಡ ಅವು ಸರ್ಪ್ರೈಸ್ ಆದುಪ್ಪುಂಡು ದಾದ ಪಂಡ ಒಂಜಿ ಇವೆಂಟ್. ಸೊ ಅವು ನಿತ್ಯ ಪನ್ಪುಜಿ ನವ್ಯಕ್ಕ ನಡೆ ಪೋಂದುಲ್ಲ ಯಾನು. ಸೊ ಆರ್ ಬರೊಂದಿಜ್ಜರು ಯಾನ್ ಪೋಂದುಲ್ಲ ಅಡೆಗು. ಸೊ ಅಡೆ ಪೋದು ದಾದ ಎಂಕಲ್ ರಿವೀಲ್ ಮಲ್ಪ ಇನ್ನಿತ್ತ ಒಂಜಿ ಸ್ಪೆಷಲ್ ಇವೆಂಟ್ ಅವು. ಇನ್ನಿತ್ತ ಒಂಜಿ ಇವೆಂಟ್ ಹಿಡ್ದು ನಾ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ಸೊ ಮಾತೆಲ್ಲ ನಮಗೆ ಸಪೋರ್ಟ್ ಮಲ್ಪೊಡೋದಕ್ಕೆ ಏನೊಂದಿಲ್ಲ ದುಂಬುಲ ಎಂಚೆ ಹೆಂಗೆ ಸಪೋರ್ಟ್ ಮಂತೊಂದಿತ್ತಾರೆ ಅಂಚೆನೆ ನಾನು ಕಂಟಿನ್ಯೂ ಮಂತೊಂದುಲ್ಲೆ ಮಾತಿನ ಆಶೀರ್ವಾದ ಸಪೋರ್ಟ್ ಎಂಕಲ್ಲ ಮಿತ್ ಇಪ್ಪಡು. ಸೊ ಬೇಗ ಬೇಗ ಒಣಸ್ ಮಲ್ತಪಿದ ತೊಡು ಬೆಚ್ಚ ಬೆಚ್ಚ ಒಣಸ್ ರೆಡಿ ಆತುಂಡು. ಅಮ್ಮ ಆಮ್ಲೆಟ್ ಮಲ್ತೇರು ಅಂಚನೆ ಒಣಗಿದ ಮೀನು ಬೊಕ್ಕ ಒಂದು ಅಲ್ಸಂಡೆದ ಗಸಿ ಕೂಡ ಮಲ್ದೇರು. ಸೊ ಅಂಚಾದು ಬೇಗ ಬೇಗ ಒಣಸ್ ಮಲ್ಪುಡು ಒಣಸ್ ಮಲ್ತದು ಪಿದಡು ಭಲೆ ಪಿದಡ್ಗ. ಸೊ ಎಂತ ಪಿದಡ್ರಿಗೆ ಬತ್ತೆ ಈ ಪಿಂಕ್ ಕಲರ್ ಡ್ರೆಸ್ಸನ್ನು ಯಾನಿನಿ ವೇರ್ ಮಲ್ಪೊಡು ನೆನೊಂದುಲ್ಲೆ ಪಿಂಕ್ ಕಲರ್ ಇಂದು ಯಾನು ಆನ್ಲೈನ್ ಬೈ ಮಂತಿನ ಡ್ರೆಸ್ ಕಾರ್ಡ್ಸ್ ಮಾನ್ಸೂನ್ ಶುರು ಆಂಡತ್ತೆ. ಸೊ ಅಂಚಾದ ಇಂಕ ಕೋಲ್ಡ್ ಶುರು ಆತನ ಅಂಚಾದೇನೋ ವಾಯ್ಸ್ ಚೂರು ಚೇಂಜ್ ಆತಂಡು ಬರ್ಸಾತೆ ಅಂಚಾದ ಮೇ ಬಿ ನನತ್ತ ತೋಜೋಡೆ ಇಂಕೆ ಗೊತ್ತು ಜಾನೆ ನನತ್ತೆ ಪಂದ್ ಅಂಚಾದ ಯಾನೊಂದು ಮಸ್ತ್ ಪುಡಿ ಆತು ನಾವೇ ಯಾನ್ ಇಂಚನೆ ಪಾಡುನು ಎನ್ನ ಸೈಡ್ ಹಿಡ್ದು ಲೈಕ್ ಏನು ಅಯನ್ ಮನ್ಪಂದು ಎಕ್ಸ್ಪೆಕ್ಟ್ ಮಲ್ಪೊಡುಂದೇಜು ಬಿಕಾಸ್ ಹಿಂಗೆ ಮಸ್ತ್ ಉದಾಸೀನ ಅಯನ್ ಮನ್ಪುನ್ ಪಂಡ ಇಂಕ ಉದಾಸೀನದ ಬೆಲೆ ಕಾಲೇಜ್ ಯೂನಿಫಾರ್ಮ್ ಸಮೇತ ಯಾನ್ ಅಯನ್ ಮನ್ತು ಪೋದುಪ್ಪಂದು ಅಯನ್ ಬಾಕ್ಸ್ ಉಂಡು ಅಯ್ನ ಅಂಚಂದು ಎತ್ತಿತ್ತೆ. ಸೊ ಯಾನ ಹ್ಯಾರ್ಗೆ ಝೋಡ್ಯಾಕ್ದಕಲ್ನ ನೀಮ್ ವುಡ್ ಅಂದೇಟ್ ಯಾನ್ ಹ್ಯಾರ್ ಕೊಮ್ಮನ್ಪೆ. ಸೊ ಒಂದು ಹ್ಯಾರ್ ಹೆಲ್ದಿ ಆದ ಇಪ್ಪುಂಡು ಯಾನು ಈ ಒಂಜಿ ರಬ್ಬರ್ ಬ್ಯಾಂಡನ್ನು ಯೂಸ್ ಮಂತೊಂದುಲ್ಲ ಇನಿ ಬೊಕೊಂಜೆನ್ನ ಹೇರ್ದು ಒಂಜಿ ಸ್ಪೆಷಾಲಿಟಿ ಉಂಡು ದಾದ ಗೊತ್ತುಂಡೆ ಕರ್ಲ್ ತುಲೆ ಒಂದು ಜಸ್ಟ್ ಇಂಚ ಮಂತನೇ ಅವು ಕರ್ಲ್ ಹಾಪುಂಡು ಎನ್ನ ಹೇರ್ ಜಸ್ಟ್ ಇಂಚ ಮಂತದು ಈತ್ ಮಂತಂಡ ಎನ್ನ ಹೇರ್ ಕರ್ಲ್ ಹಾಪುಂಡು ಆಯಿಲ್ ಪಾಡ್ತೈತೆ ಅಂಚ ಫೋನ್ ಬಟನ್ ಕೂಡ ಲೂಸ್. ಸೊ ಯಾನ್ ಫೆದರ್ ಕಟ್ ಮಂತಿನೆಟ್ ಹತ್ರ ಎನ್ನ ಹೇರ್ ಇತ್ತೆ ಶಾರ್ಟ್ ಆತು ಬೊಕ್ಕ ಕರ್ಲ್ ಆತೆ ಚೂರು ಕರ್ಲಿ ಹೇರ್ ಅಂಚಾದ ಚೂರು ಕುದ್ಯ ತೋಜುಂಡು ನೈನಾಗ ಚೂರು ಸಮ ಹಾಪುಂಡು ಇಜಿನಂಡ ಇಂಚ ಬುಡ್ನಾಗ ಅವಲ ಪೋನಿ ಪಾಡ್ನಾಗ ಕುದ್ಯ ತೋಜುಂಡು ಬೊಕ್ಕಲ ಇಂಚ ಅವಂತರ ಶೋಕ್ ತೋಜುಂಡು ಕರ್ಲ್ ತೋಜುಂಡು. ಸೊ ಮೈ ಹೇರ್ ಈಸ್ ರೆಡಿ. ಸೊ ಹೇರ್ ರೆಡಿ ಆತನ ಕರ್ಲ್ ಮಲ್ ಸೆಟ್ ಮಲ್ದೆ. ಸೊ ಇತ್ತು ನಾನು ಇಂಕ ಛೋಟಾ ಕ್ಲಿಪ್ಸ್ ಪಡ ಮಸ್ತ್ ಇಷ್ಟ ಆವೆ ಯಾನು ಇಂಚ ಪ್ರಪೋನಾಗ ನಾನು ಕ್ಲಿಪ್ಸ್ ಸೈಡ್ ಇಂಚ ಪಾಡ್ವೆ ಹಿಂಗೆ ಮಸ್ತ್ ಇಷ್ಟ ಕ್ಲಿಪ್ಸ್ ಪಂಡ ಎಲ್ಲಿಯ ಕ್ಲಿಪ್ಸ್ ನಾವು ಕಲೆಕ್ಷನ್ಸ್ ಮಸ್ತ್ ಉಂಡು. ನೆಕ್ಸ್ಟ್ ಟೈಮ್ ನಾನು ವೀಡಿಯೋ ಮಲ್ಪನಾಗ ಎನ್ನ ಕ್ಲಿಪ್ಸ್ ಛೋಟಾ ಕ್ಲಿಪ್ಸ್ ಕಲೆಕ್ಷನ್ ತೋರಿಸ್ಪಾವೆ. ಒಂದು ಕೋಚಿ ಕೇರ್ದಕ್ಕಲ್ಲ ಲೋಷನ್ ಯಾನು ಯೂಸ್ ಮಾಡ್ತೊಂದುಲ್ಲೆ. ಸೊ ಒಂದು ಡರ್ಮಟಾಲಜಿಕಲಿ ಟೆಸ್ಟೆಡ್. ಸೊ ಎಡೆ ಉಂಡು ಒವೇ ಟೈಪ್ದ ಸೈಡ್ ಎಫೆಕ್ಟ್ಸ್ ಇಚ್ಚಿ ಓಕೆ ಪ್ಯಾರಬಿನ್ ಸಲ್ಫೇಟ್ ಫ್ರೀ ಆ್ಯಂಡ್ ಇಂಥ ಸೋಪ್ಲ ಬರ್ಪುಡು ಆ್ಯಕ್ಚುಲಿ ಎಲ್ಲ ಅವೇನೇ ಯೂಸ್ ಮಾಡ್ತೊಂದಿಪ್ಪನು ಕೋಜಿಕ್ ಆ್ಯಸಿಡ್ ಸೋಪ್. ಸೊ ಈ ಲೋಷನ್ ಯೂಸ್ ಮಾಡ್ತಿ ಪಕ್ಕ ಆ್ಯಕ್ಚುಲಿ ಫೇಸ್ಗ್ಲ ಪಾಡೋಲಿ ಇದೆಲ್ಲ ಪ್ರಾಬ್ಲಮ್ ಇಚ್ಚಿದೆ ಪಣ್ಣದು ಕೋಜಿಕ್ ಆ್ಯಸಿಡ್ ಇತ್ತಿನೆಟ್ ಹತ್ರ ಅಂಚನೆ ಒಂದು ಕೋಜಿಕ್ ಕೇರ್ದಕ್ಕಲ್ಲ ಪಿಗ್ಮೆಂಟೇಷನ್ ಜೆಲ್ ಅವೇ ಒಂದು ವ್ಯಾಸ್ಲಿನ್ ಲೆಕ್ಕ ತೋಜಂತು ನನಗೆ ಜಸ್ಟ್ ಟ್ರಾನ್ಸ್ಪರೆಂಟ್ ಜೆಲ್ ಅವು ಟ್ರಾನ್ಸ್ಪರೆಂಟ್ ಜೆಲ್ ದಾಯ ಅನ್ಪಾಡು ಪಂಡ ಒವೇ ಟೈಪ್ದ ಡೈರೆಕ್ಟ್ ಸನ್ಸ್ಕ್ರೀನ್ ಅಪ್ಲೈ ಮಾಡ್ಕೊಡ್ದು ಒವೇ ಟೈಪ್ದ ಸೈಡ್ ಎಫೆಕ್ಟ್ಸ್ ಆರು ಬಲ್ಲಿ ಬಂದು ನಾನು ಅವೇನು ಪಾಡ್ವೆ. ಸೊ ಅಪ್ಲೈ ಮಂತೆ ಓಕೆ ಬಾಯ್ ಬೊಕ್ಕ ಒಂದು ಯಾನು ಯೂಸ್ ಮಾಡ್ತೊಂದಿಪ್ಪು ನಾ ಸನ್ಸ್ಕ್ರೀನ್ ಸೊ ಒಂದು ಖಾಲಿ ಒಂಬತ್ತುಂಡು ಆಲ್ಮೋಸ್ಟ್ ಇನ್ನು 3 ಮಂತ್ಸ್ ಆಂಡು 3 ಮಂತ್ಸ್ ಜಾಸ್ತಿ ಆಂಡು ಜಾನ್ವರಿ ಬೈ ಮಂತಿನ ಅನ್ಸು ನನ್ನ ಪ್ರಕಾರ ಜಾನ್ವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಮೇ 5-6 ಮಂತ್ಸ್ ಆಂಡ. ಸೊ ಒಂದು ಮಸ್ತ್ ಪಾಡೋದು ಒಂತನೇ ಪಾಡು. ಸೊ
ಒಂದು ವೀಕೇರ್ದಕ್ಕಲ್ನ ಸನ್ಸ್ಕ್ರೀನ್ ಸನ್ಸ್ಕ್ರೀನ್ ಎಡ್ಡೆ ಬರ್ಪುಂಡು. ಸೊ ಫೇಸ್ಗೆ ಅವು ಪಾಡ್ನ ಯಾನು ಸ್ಕಿನ್ಗೆ ಪಂಡ ಯಾನು ಹ್ಯಾಂಡ್ಗೆ ಪೂರ ಯೂಸ್ ಮನ್ಪುಂಡು. ಆ್ಯಂಡ್ ಹ್ಯಾಂಡ್ಗೆ ಯಾನು ಯೂಶ್ವಲಿ 2 ವೀಲರ್ ಡ್ರೈವ್ ಅಂತ ನಾನು ಅಫ್ಕೋರ್ಸ್ ಯೂಸ್ ಮನ್ಪೆ. 4 ವೀಲರ್ ಡ್ರೈವ್ ಅನ್ಪುಂಡ ಯೂಸ್ ಮಲ್ಪೊಡು ಇಜ್ಜಿ. ಓಕೆ, ಸೊ ಯಾನು ಯೂಸ್ ಮಲ್ಪುನು ನೆಟ್ ಲ್ಯಾಕ್ಮಿ 925 ಸ್ಕಿನ್ ಪರ್ಫೆಕ್ಟ್ ಕಲೆಕ್ಷನ್ ಸನ್ ಎಕ್ಸ್ಪರ್ಟ್ ಒಂದು SPF 50 PA ಒಂದು. ಸೊ ಅಡ್ಗ ಸೊ ಯಾವೈತು. ಸೊ ಜಸ್ಟ್ ಹ್ಯಾಂಡಿಗೆ ಮಾತ್ರ ಈತ್ ಮಾತ್ರ ಪಾಡ್ದು. ಬಿಕಾಸ್ ತಿರ್ತ ಸೈಡ್ ತುಲೆ ಫ್ಯಾರ್ ಉಂಡೆನ್ನ ಮಿತ್ತ ಸೈಡ್ ಒಂಚೂರು ಡಾರ್ಕ್ ಅವು ದಾಯ ಪಂಡ ಇರಗ ಒಂದು ಗಾಡಿ 2 ವೀಲರ್ ಡ್ರೈವ್ ಮಂತು ಅಂಚನೆ ಹ್ಯಾಪಿ ಮಸ್ತ್ ಜಂತ 2 ವೀಲರ್ ಡ್ರೈವ್ ಮಂತ್ ನಾಗಲು ಅಬ್ಸರ್ವ್ ಮಾಡ್ಲಿ ಮಿತ್ತಡು ಚೂರು ಡಾರ್ಕ್ ಮುಲ್ಪ ಡಾರ್ಕ್ ಉಪ್ಕೊಂಡು ಆ್ಯಂಡ್ ಮುಲ್ಪ ಫ್ಯಾರ್ ಉಪ್ಕೊಂಡು ಮಸ್ತ್. ಈ ಸೈಡ್ ಫ್ಯಾರ್ ಈ ಸೈಡ್ ಚೂರು ಡಾರ್ಕ್. ಓಕೆ, ಸೊ ಅವಾಂಡ ಫೇಸ್ಗೆ ಪಾಡ್ದಾಂಡ ಗೊತ್ತು ಜನ ಕ್ಯಾಮರಾ ಹೆಂಗೆ ಗೊತ್ತಾಗ್ಬೋದು ಯಾರು ನಿಂಚೆ ತುಂಬ ನಿಂಗೆ ಖುಷಿ ಆಗ್ಬೋದು ಸಮ ಆಗ್ಬೋದು. ಸೊ ಇತ್ತೆ ಯಾನಿಕಡ್ ಪಂಡೆ. ಸೊ ಯಾನಿಕಡ್ ನಿಕಲ್ಡ ಪಂಡೆ ಛೋಟಾ ಕ್ಲಿಪ್ಸ್ ಅಂತ ಈ ಟೈಪ್ ಕ್ಲಿಪ್ಸ್ ಯಾನು ಯೂಸ್ ಮಾಡ್ಕೊಂಡು. ಸೊ ಒಂದು ಕಲೆಕ್ಷನ್ ನೆಕ್ಸ್ಟ್ ಟೈಮ್ ತೋರಿಸ್ತಾರೆ. ನೆಟ್ ಇನ್ನಿತ್ತ ಡ್ರೆಸ್ಗೆ ಸುಟೇಬಲ್ ಆಪಿ ಅನ್ಸುತ್ತಿನ ಕ್ಲಿಪ್ಸ್ ಪಂಡ ಅಂದೆ ಈ ಕಲರ್ ಶೋಕ್ ಸೂಟ್ ಹಾಕ್ಕೊಂಡು ನಿನ್ನ ಡ್ರೆಸ್ಗೆ. ಸೊ ಅಡ್ಗ ಒಂದು ಶೋಕ್ ತೋಜನ ಎಂಚ ತೋಜನೊಂದು. ಸೊ ಈ ಕ್ಲಿಪ್ಸ್ ಚೋಟು ಕ್ಲಿಪ್ಸ್ ಹೆಂಗೆ ಮಸ್ತ್ ಫೇವ್ರೆಟ್ ಕ್ಲಿಪ್ಸ್ ಮಸ್ತನ ಬಂದ್ಪೇರೊಂದು ಪಾಡ್ನ ಜೋಕ್ಲೆಗೆ ತೋಜನೊಂದು. ಬಟ್ ಹೆಂಗೆ ಆ್ಯಕ್ಚುಲಿ ಕ್ಲಿಪ್ಸ್ ಇಷ್ಟ ಒಂಜಿ ದಾದ ಪಂಡ ಹೆಂಗೆ ಬೇಬಿ ಹೇರ್ಸ್ ಮಸ್ತ್ ಉಂಡಾವೆ. ಸೊ ಅಂಚಾದ ಬೇಬಿ ಹೇರ್ ಗ್ರೋತ್ ಮಸ್ತ್ ಉಂಡು ಹೆಂಗೆ ಅಂಚಾದೆ ಅಂದಾದ ಮನ್ಪೆ ಪಂಡ ಇಂಚಿನ ಕ್ಲಿಪ್ಸನ್ನು ಯೂಸ್ ಮಲ್ಪೆ. ಸೊ ಶೋಕ್ ತೋಜು ಹೆಂಗೆ ಒಂಥರ ಕಂಫರ್ಟ್ ಅನ್ಸು ಒಂಥರ ಗಟ್ಟಿ ಉಂತಲೆ ಕನ್ಸು. ಸೊ ಯಾನು ಈ ಕ್ಲಿಪ್ಸನ್ನು ಪಾಡೆ. ಸೊ ಸೊ ಇನಿ ಇಯರಿಂಗ್ ಪಾಡೊಂದಿಲ್ಲ. ಓಕೆ, ಅದೇ ಇದಕ್ಕೆ ಮ್ಯಾಚ್ ಹಾಕ್ಕೊಂಡು ಸಿಲ್ವರ್. ಸೊ ತುಲೆ ಯಾನು ಆಲ್ಮೋಸ್ಟ್ ರೆಡಿ ಆಯೆ. ಆಲ್ಮೋಸ್ಟ್ ದಾಯನ್ ಯೋಚನೆ ಬಂದದಲ್ಲರ. ಸೊ ಆಲ್ಮೋಸ್ಟ್ ದಾಯ ಯಾನು ಯೂಸ್ ಮಂತೆ ಪಂಡ ವರ್ಡ್ ಎಂಕಲ್ ರೆಡಿ ಆಂಡಲ್ಲ ಎತ್ತೇ ರೆಡಿ ಆಂಡಲ್ಲ. ಲಿಪ್ಸ್ಟಿಕ್ ಒಂಜಿ ಪಾಡ್ಚಿಂಡ ಅವು ಮೈನಸ್ಸೆ. ಬಿಕಾಸ್ ಯಾನೊಂದತ್ತು ಒವೇ ಗರ್ಲ್ಸ್ ಆದಿಪ್ಪು ಏತ್ ಶೋಕ್ ರೆಡಿ ಆದಿಪ್ಪನಲ್ಲ ಲಿಪ್ಸ್ಟಿಕ್ ಪಾಡ್ಚಿಂಡ ಡಲ್ ತೋಜ್ವೇರು. ಸೊ ಲಿಪ್ಸ್ಟಿಕ್ ಮೇನ್ ಥಿಂಗ್ ಎಂಕಲ್ ಯೂಸ್ ಮಾಡ್ಕೊಡ ಏನಂಚಿದ್ದೀನ. ಸೊ ಯಾನು ಇತ್ತೆ ಲಿಪ್ಸ್ಟಿಕ್ ಯೂಸ್ ಮಾಡ್ತೀನಿ ಅಂತ ಯೋಚನೆ ಮಾಡ್ತೊಂದಿಲ್ಲ. ಸೊ ಮೇ ಬಿ ನೈಕದಕ್ಕಲ್ನ ಈ ಒಂಜಿ ಪಿಂಕ್ ಕಲರ್ ನೆಕ್ ಸೂಟ್ ಹಾಪುಂಡು ಅನ್ಸೋಡು. ಯಾ ಪಿಂಕ್ ಸೂಟ್ ಹಾಪುಂಡು. ಬಟ್ ಒಂದು ಬೊರ್ಚಿ ಎನ್ನ ಪ್ರಕಾರ ಕಲರ್ ಬಾರ್ದಕ್ಕಂದ ಲಿಪ್ಸ್ಟಿಕ್ಕನ್ನು ಯೂಸ್ ಮಾಡ್ತಾರೆ. ಕಲರ್ ಬಾರ್ದಕ್ಕಲ್ಲ ಲಿಪ್ಸ್ಟಿಕ್ ಒಂದೇನೆ ಅಪ್ಲೈ ಡೈರೆಕ್ಟ್ ಅಪ್ಲೈ ಮಲ್ಪುಜಿ ಐಟ್ಲ ಒಂಜಿ ಟ್ವಿಸ್ಟ್ ಉಂಡು ಅದ ಪಂಡ ಯಾನು ಒವೇ ಲಿಪ್ಸ್ಟಿಕ್ ಯೂಸ್ ಮಲ್ಪೊಡು ತುಂಬು ಜಸ್ಟ್ ಒಂಜಿ ಪೌಡರ್ ದಾದ ಅನ್ಲಾದಿಪ್ಪು ಇತ್ತೆ ಲ್ಯಾಕ್ಮಿದಕ್ಕಲ್ಲ ಪೌಡರ್ ಇಜ್ಜೆ ಬರ್ಕೊಡ್ತುಳೆ ಲ್ಯಾಕ್ಮಿ ಆದಿಪ್ಪು ನಾರ್ಮಲ್ ಫೇಸ್ ಪೌಡರ್ ಆದಿಪ್ಪು. ಸೊ ಒಂದೇ ನಿಕ್ಕದು ಒಂಚೂರು ದೆತ್ತದು ಜಸ್ಟ್ ಒರ ಲಿಪ್ಪಿಗೆ ಅಪ್ಲೈ ಮಲ್ತದು ಬೊಕ್ಕ ನಿಕ್ಕಲು ಅಪ್ಲೈ ಮಲ್ಪೊಡು. ಇಚ್ಚಿಂಡ ನಿಕ್ಕಲು ದಾದ ಹಾಕೊಂಡು ಪಂಡ ಅವು ಲಿಪ್ ಮಸ್ತ್ ಡ್ರೈ ಅನ್ಸೋಂಡು ಇರೆಗ್ ಡೈರೆಕ್ಟ್ ಕಲರ್ ನಿಕ್ಕಲ ಲಿಪ್ಪಿಗೆ ಬರ್ಕೊಂಡು. ಓಕೆ, ಸೊ ಬೆಟರ್ ಟು ಯೂಸ್ ಒಂಜಿ ಲೇಯರ್ ಪೌಡರ್ ಎನಿ ಪೌಡರ್. ಸೊ ಒಂದೊಂದು ಪೌಡರ್ನ ಒಂಜಿ ಲೇಯರ್ ಯೂಸ್ ಮಂತಿ ಬೊಕ್ಕ ನಿಕ್ಕಲು ಲಿಪ್ಸ್ಟಿಕ್ ಯೂಸ್ ಮಂತಂಡ ಎಟ್ಟೆ. ಸೊ ಯಾನು ಲ್ಯಾಕ್ಮಿ ತಕ್ಕಲ ಪೌಡರ್ ಯೂಸ್ ಮಾಡ್ಪೆ. ಆ್ಯಕ್ಚುಲಿ ನಾನು ಫೇಸಿಗೆ ಯೂಸ್ ಮಾಡಿದ ಪೌಡರ್ ಹತ್ತಿ ನೆಕ್ಸ್ಟ್ ಗೇತೊಂದಿತ್ತೆ ಪಣ ಅಮ್ಮ ಪೌಡ್ರ್ ಜೀಫ್ ಅನ್ಪೇರ ಬಗ್ಗೆ ನಾನು ಈ ಪೌಡರ್ನ ಅಂಚನೆ ಕೊರ್ಪೆ. ಸೊ ನಾನು ಯೂಸ್ ಮಾಡ್ಪಿತ್ತೆ ಅಂತ ಪಾಡ್ದಾಂಡು ಆಯ್ತು ಬೊಕ್ಕ ಐತೆ. ಸೊ ಇತ್ತೆ ಲಿಪ್ಸ್ಟಿಕ್ಕನ್ನು ಪಾಡ್ಯ. ಸೊ ಲಿಪ್ಸ್ಟಿಕ್ ಪಾಡ್ದಾಂಡು ಅಂಚನೆ
ಲಿಪ್ಸ್ಟಿಕ್ ಪಾಡಿ ಲಿಪ್ ಲೈನರ್ ಪಾಡೋಡು ಯಾನಿತ್ತೆ ಲೈನರ್ ಪಾಡ್ಗ ಒಂದು ಸ್ವಿಸ್ ಬ್ಯೂಟಿ ತಕ್ಕ ಲಿಪ್ ಲೈನರ್ ಎಡ್ಡೆ ಬರ್ಕೊಂಡು ಮಸ್ತ್ ಉಂಡೆ ನೋಡ ಯಾನ್ ನೆಕ್ಸ್ಟ್ ಟೈಮ್ ಏನ ಮೇಕಪ್ ಕಲೆಕ್ಷನ್ ತೋರಿಸ್ತಾರೆ ಸೊ ತೊಂದರೆ ಸೇಮ್ ಶೇಡ್ಸ್ ಇತ್ತು ಪುಣ್ಯದ ಒಂಚೂರು ಶೇಡ್ಸ್ ಚೇಂಜ್ ಇತ್ತಂದ್ರೆ ಎಡ್ಡೆ ತೋಚಕ್ಕೋಗಲ್ಲ ಸೊ ಆಲ್ಮೋಸ್ಟ್ ಡನ್ ಯಾನ್ ಲಿಪ್ ಲೈನರ್ ಪಾಡೆ ಲಿಪ್ ಲೈನರ್ ಪಾಡನ್ನು ಒಂಚೂರು ನೀಟ್ ಫಿನಿಶ್ ಬರ್ಕೊಂಡು ಸೊ ಅವು ಅಂಡ ಒಂದು ದಾಲರಿಗೆ ಲೈನ್ಸ್ ಪೂರ ಬೂರುಜಿ ಒಂದು ಲಿಪ್ಸ್ಟಿಕ್ ಮಸ್ತ್ ಎಡ್ಡೆ ಉಂಡು ಸೊ ಅಂಚನೆ ನಾನು ಮಾರ್ಸ್ ದಕ್ಕಲ್ನ ಯಾನು ಒಂದು ಯೂಸ್ ಮಾಡ್ಕೊಂಡಿದ್ದೆ ಮಾರ್ಸ್ ಬೊಕ್ಕ ಏನಡ ಮೆಬಿಲಿನ್ ದಕ್ಕಲ್ನೆಲ್ಲ ಉಂಡು ಚೂರು ಲೆಂತ್ ಇತ್ತದು ಚೂರು ಡಾರ್ಕ್ ಇತ್ತಂಡು ಐ ಲ್ಯಾಶಸ್ ನಿಕಲ್ಲ ನಾರ್ಮಲಿ ನಿಕಲ್ ಐ ಲ್ಯಾಶ್ ಪಾಡೋಡು ಇಚ್ಚೆ ಎಕ್ಸ್ಟ್ರಾ ಎಕ್ಸ್ಟೆನ್ಷನ್ ಎನ್ನ ನ್ಯಾಚುರಲ್ ಐ ಲ್ಯಾಶಸ್ ಸೊ ನಿಕಲ್ ಇಂಚಿನ ಒಂಜಿ ವಾಂಡಲ ಮಸ್ಕಾರ ಪಾಡುಂಡ ಅವು ನನ್ನ ಐ ಲ್ಯಾಶ್ ಪಾಡ್ಲಿಕ್ಕನ್ನು ತೋಚುಂಡು ಬ್ರೈಟ್ ಆಗಿ ತೋಚುಂಡು ಸೊ ಯಾನ್ ಬೊಟ್ಟು ಓಲ ಪಾಡೋಡು ಒಂದಿಚ್ಚಿದ ಪಂಡ ಆಲ್ರೆಡಿ ಎಂಡ ಬೊಟ್ಟು ಯಾನ್ ಪಾಡ್ದಿನ ಉಂಡು ಐಟ್ ಗಮ್ ಅಂಚನೆ ಉಂಡು ಸೊ ಯಾನ್ ಬೊಟ್ಟು ಪಾಡೋಜಿ ಸಾರಿ ಅಂದೆ ಇತ್ತೆ ಕಂಪ್ಲೀಟ್ ಆಂಡು ಸೊ ಉಲೆ ಕಾಜಲ್ ಅಂದಾಲ ಅಪ್ಲೈ ಮಂತಜಿ ಕಾಜಲ್ ಅಪ್ಲೈ ಮನ್ಪೊಲಿ ಬಟ್ ಯಾನ್ ಸಿಂಪಲ್ ಆದು ಕಾಜಲ್ ಅಪ್ಲೈ ಮಂತೊಂದಿಜ್ಜಿ ಯಾನ್ ಈತ ಪಾಡೋಣ ಲಿಪ್ಸ್ಟಿಕ್ ಅನ್ನೊಂದು ನಾರ್ಮಲ್ ಫಸ್ಟಿಗೆ ಅಂದಾದ ಪಾಡ್ಬೇಕಂಡ ನಾರ್ಮಲ್ ಲೋಷನ್ ಆರ್ ಮಾಯ್ಚರೈಸರ್ ಪಾಡ್ದು ಸನ್ಸ್ಕ್ರೀನ್ ಅಪ್ಲೈ ಮನ್ಪೆ ನಾರ್ಮಲ್ ಪೋನಗಿಂಜ ಅವಾಯ್ ಬೊಕ್ಕ ಲಿಪ್ಸ್ಟಿಕ್ ಒಂಜಿ ಆ್ಯಂಡ್ ಒಂದು ಒಂಚೂರು ಮಸ್ಕಾರ ಪಾಡ್ವೆ ಸೊ ಐನ್ ಬುಡ್ನ ಬೇತೆ ಎಕ್ಸ್ಟ್ರಾ ದಾಲ ಪಾಡು ಒಂಜಿ ಬೊಟ್ಟು ಈತೆ ಪಾಡೋನು ಬಟ್ ನಾರ್ಮಲಿ ಒಂಜಿ ಫಂಕ್ಷನ್ ಪೋನಾಗ ನಾನು ಕೆಲವೊಂಜಿ ಪ್ರಾಡಕ್ಟ್ಸ್ ಯೂಸ್ ಮನ್ಪೆ ಒಂಜಿ ಆ್ಯಂಕರಿಂಗ್ ಹೋಸ್ಟ್ ಪುರ ಪೋನಾಗ ಏನು ಪನ್ಪೆ ಅಪ್ಪಗೇನು ಕಾಜಲ್ ಅಪ್ಲೈ ಮನ್ಪೆ ಬಟ್ ನಾರ್ಮಲಿ ಪೋನಾಗ ಏನು ಕಾಜಲ್ ಪುರ ಅಪ್ಲೈ ಮನ್ಪುಜಿ ಸೊ ತೂಯಾರತ್ತೆ ಲೇಟ್ ಆಂಡು ನಾನು ಆಲ್ಮೋಸ್ಟ್ ರೆಡಿ ಆಯೆ ಸೊ ನನ್ನ ದಾಲ ಪೆಂಡಿಂಗ್ ಇಜ್ಜಿ ಪೂರ ಉಂಡೆ ನಾನು ಬುಕ್ಕ ಕೈಗೆ ಪೂರ ಸಿಂಪಲ್ ವಾಚ್ ಅಂಚ ದಾಲ ಪಾಡೋಚಿ ನಾರ್ಮಲ್ ಒಂದು ಏಪಲ್ ಇತ್ತಿನೇ ಆ್ಯಂಡ್ ನಾನು ಕೊಂಚ ಬ್ಯಾಂಗಲ್ದೆಲ್ಲ ಪಾಡ್ವೆ ಸ್ಟೈಲ್ ಇತ್ತುಂಡು ದೆನ್ ನಾರ್ಮಲ್ ರಿಂಗ್ ಆಯ್ತು ನೇಲ್ ಪಾಲಿಶ್ ದಾಲ ಪಾಡ್ದೆ ಟೈಮ್ ಆ್ಯಂಡ್ ಪಾಡಂದೆ ಸೊ ತುಕ ನೆಕ್ಸ್ಟ್ ಪೂರ ಮಲ್ಪೋಗ ಇತ್ತೆ ಟೈಮ್ ಆಂಡು ನಾವು ಯಾಕೆ ವೆಯ್ಟ್ ಮಾಡ್ಕೊಂಡು ಇಪ್ಪೇರು ಸೊ ಓಯ್